ಬ್ಯಾಂಗ್ಳೂರ್ ಪೋಂದಿಲ್ಲ ಐ ಪೋಂದಿಲ್ಲ ಪೂರ ಕೇನದುಲ್ಲೇರು ದಾನೆ ಬ್ಯಾಂಗ್ಳೂರ್ ಸಬ್ಸ್ಕ್ರೈಬ್ ಸಿಕ್ಕು ನಮ್ಮ ಫ್ರೆಂಡ್ ಅಕ್ಷಯ್ ಪಾತಿರ್ಲಿ ಎಂಜಿರಟ್ಟು ಪಾತಿರ್ಲಿ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿಲೆ ಮಾರುಬ ಆ ಜನಗ ಮರ್ಲು ಟ್ರೈನ್ ಬರ್ಪುನಲ ಯಾವು ಜಪ್ಪುನಲ ಯಾವು ಕರೆಕ್ಟ್ ನಿದ್ರೆ ಜಾವಿ ಬುಕ್ಕಂಜಿನಿಗೆ ಸ್ಪೆಷಲ್ ಒಂಜಿ ಜಾಗ ಅಂತ ತೋಜ್ಪಾಕ ದಾದ ಮಂಟ ಒಂದು ಕಜ್ಜೋತ ಹುಟ್ಟಿದುಲಿ ಹಾಯ್ ನಾಯಿ ಪಿ ಮಾಡಿದೆ ಎಲ್ಲಿ ನೀವು ಅದರೊಟ್ಟಿಗೆ ಮಾಡಿ ಅಲ್ಲ ಬಂದಿಲ್ಲ ರಕ್ಷಾಯರೇ ದಾದಿ ಒಂಜಿ ಕರುಣೆ ಈ ಜನತ್ತ ಅಕೌಂಟ್ ಹುಡುಕಲಿ 1,04,479 ಸಾವುಕಾರ ಮಂದಿ ಮರ ಇದು. Hi guys, welcome back to my YouTube channel. ಯಾನಿನಿ ಇಂಜಿ ಸ್ಪೆಷಲ್ ಲಾಗ್ ಮಂತುಲ್ಲೆ ಯಾಲ್ನ ಫ್ರೆಂಡ್ ಎಲ್ಲ ಇನಿ ಬ್ಯಾಂಗ್ಳೂರ್ ಪೋಂದಿಲ್ಲ ಐ ಪೋಂದಿಲ್ಲ ಪಂಡ ನಿಗ್ಲೆ ಗೊತ್ತಾಪುಂಡು ಇತ್ತೆ ಅಂಚ ಏನ ಫ್ರೆಂಡ್ ಬ್ಯಾಕ್ ಉಳ್ಳೇರಿ ಅರಲ್ಲಿ ಅದನ್ನ ಫೋಟೋ ಗೆತ್ತುಂದುಲ್ಲೇರಿ ಅಂಚೆ ತೆಂಕ್ಲ ಪೋಂದಿಲ್ಲ ಬಾರ 2 ಪಾತಿರ್ಗ ಬಳಿ ಪೋದರ್ಕ ದಾನೆಗೆ ಬೇಕ ಪನೋಡಿ ಇಂಚಿ ಚಲಿ ಅದೇ ದಾದ ಮಂತುಲ್ಲರ್ ಮೆನ್ಷನ್ ಮಂತುಲ್ಲೇರಿ ಪೂರ ಕೇನದುಲ್ಲೇರಿ ದಾನೆ ಬ್ಯಾಂಗ್ಳೂರ್ ಸಬ್ಸ್ಕ್ರೈಬ್ ಸಿಕ್ಕುವೇರಿ ನಾಳೆಗೆ ಹೋದವ್ರಿಗೆ ಬ್ಯಾಂಗ್ಳೂರು ಟು ದೈತವು ಸಬ್ಸ್ಕ್ರೈಬರ್ ನಗ್ಲಿ ಇತ್ತುಂಟ ಬಲೆ ಮೀಟಪ್ ಹತ್ತಿ ದಾದ ಪಂಡ ವಿಷಯದಾದ ಪಂಡ ಈ ಜನ ಸುಳ್ಯದ ಜನ ಅರಗನ್ನಡ ಮಾತಿರ್ನೆ ಈ ಜನಕ್ಕೆ ತುಳು ಕರೆಕ್ಟ್ ಮಗುರುಜಿ ನಾಳೆಗೆ ಮಗು ಎಂಕು ಮಗುರುಂಡು ಪೂರ ಮಾತಿರ್ ಬೇರೆ ಗೊತ್ತಿಲ್ಲ ಅವು ಸಡನ್ ವಿಡಿಯೋ ಶೂಟ್ ಮಾಡ್ನಾಗ ಆ ಜನಕ್ಕೆ ಒಂಜಿ ತರ ನರ್ವಸ್ ಐನೆ ಅಂಚ ತುಳಿ ಇದು ಪುರ್ಲದ ಜವನ ಐತಿ ಅಂಚತ್ತೆ ನಮ್ಮ ಚೂರ್ ನನ್ನ ಮೂಲು ಟೈಮ್ ಸ್ಪೆಂಡ್ ಮಂತಲ್ಲ ಅಂಕ್ಲೆಗ್ ಟಿಕೆಟ್ ತಾಂಡನಿ ಯಶವಂತಪುರಾಗ ಅಂಚಿತ್ತೆ ನಮ್ಮ ಟಿಕೆಟ್ ಗೆತ್ತಿತ್ತೆ 8:55 ಟಿಕೆಟ್ ಬುಕಿಂಗ್ ಮಂತ್ ತಾಂಡ್ ಅಂಚಿತ್ತೆ ನನ್ನ 9:30 ಇಂಕ್ಲಿಗೆ ಟ್ರೈನ್ ಅಂಚಿತ್ತೆ ಆತ್ನೆಟ್ ವೇಟ್ ಮಾಡ್ಬಿಡತ್ತೆ ಬುಕ್ಕಂಜಿನಿಗೆ ಸ್ಪೆಷಲ್ ಒಂಜಿ ಜಾಗ ಅಂತ ತೋಜ್ಪಾಕ ದಾದ ಮಂಟ ಒಂದು ಕಜ್ಜೋತ ಹುಟ್ಟಿದುಲಿ ಏರದಿನ ಗೊತ್ತದು ಏರದಿನ ನೆನ್ಪೊಂದು ಪಾತಿರ್ಲಿ ಎಂಜಿರಡ್ಡೆ ಒಂಜಿರಡ್ಡಿಗೆ ದಾದನ ರಶ್ಮಿ ಸ್ವಾಮಿನಗರ್ ನಮ್ಮೈತೆ ಬ್ಯಾಂಗ್ಳೂರ್ ಪೋಂದಿಲ್ಲ ನಮ್ಮ ಫ್ರೆಂಡ್ ಅಕ್ಷಯ್ ಪಾತಿರ್ಲಿ ಎಂಜಿರಡ್ಡೆ ಪಾತಿರ್ಲಿ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿಲೆ ಮಾರುಬ ಆ ಜನಗ ಮರ್ಲು ಎಂತ ದೀಪೆ ಇಂಜಿನ ಬುಕ್ ಓದು ನೇರು ಬಾಲಮಂಗಲ ಪ್ರತಿಭೆ ಅಕ್ಷಯ್ ಸುಲ್ಯ ತುಂತೂರು ಅಲ್ಲಿ ಈ ಜನ ಬಾಲಮಂಗಲ ತುಂತೂರು ಬ್ಯಾಂಗ್ಳೂರು ದಾಯ ಪೋಪ್ನಿ ನಾನು ಪಂತ್ ಜದೆ ಪಂಪೆ ಮಾರ್ನಿಂಗ್ ಆಡು ಬುಕ್ಕ ಪಂಪೆ ದಾದೆಗೆ ಒಂಜಿ ಎಂಕ ಒಂಜಿ ಟ್ರಿಪ್ ದಾದಂದ ಪಂಪ ಅವೇ ನನ್ನ ಕಾಂಡೆ ತಿಕ್ಕುವೆ ನಂಗ್ಲಿಗೆ ಟೇಕ್ ಕೇರ್ ಬಾಯ್ ದಾದಿ ನಿದ್ರೆ ಉಂಡಯ ಕರೆಕ್ಟ್ ನಿದ್ರೆ ಉಂಡ ನಮಕ್ಕೆ ನಿದ್ರೆ ಜಿಮ್ಮ ಸೀಟ್ಲೆ ಟೀಚರ್ ಡ್ಯಾನ್ಸ್ ಅಂದ ಹೆಂಗ್ ಮಂಡೆ ಚಂದ ಸೀಟ್ ಎಲ್ಲ ಕರೆಕ್ಟ್ ಇಜ್ಜಿ ಸ್ಲೀಪರ್ ಇರ್ಲಿಜ್ಜಿ ಜನ ಬಾರಿ ಭಂಗ ಆತದೆ ಈ ಜನ ಪಾಟಾಗೆ ತಂದು ಟ್ರೈನ್ ಬರ್ಪುನಲ ಯಾವು ಜಪ್ಪುನಲ ಯಾವು ಕರೆಕ್ಟ್ ನಿದ್ರೆ ಜಾವಿ ಮೇಲ್ ಸ್ಮೆಲ್ಲಿಡು ಇಂತಿರ ಬಸ್ ಮಂಚ ಈ ಜನ ಮಟ್ಲು ಬಾಟಿ ನಿದ್ರಿ ಕಣ್ಣು ಬೈ ಎಂಚಾತ್ರ ಚೈನೀಸ್ ಅಲಕ ಓಲನ್ನ ದರೀನ್ ಪೊಟ್ಟ ಇದಲೆಗ ನಿತ್ಯದ ಮೂನೆ ತುಳಿ ಚಾ
ಆಯ್ತು ನಮ್ಮ ಮತ್ತೆ ಯಶವಂತಪುರ ರೀಚ್ ಆಯ ನಮ್ಮ ಅಕ್ಷಯ್ ಇರ್ಲಿ ಅಕ್ಷಯ್ ಪಲ್ಲೆ ನಾ ಪಿ ಮಾಡಿದೆ ಎಲ್ಲಿ ನೀವು ಅದರೊಟ್ಟಿಗೆ ಮಾಡಿ ಅಲ್ಲ ಅದು ನಿಮಗೆ ಬೆಳಗ್ಗೆ ಉಪಹಾರ ಬೆಳಗಿನ ಉಪಹಾರ ಅಕ್ಷಯ್ ಕೊಲ್ಚರಿ ಅವರಿಗೆ. ಯಶವಂತಪುರ ಬ್ರೋ ದಾದಾ ಇರ್ ಲಾಗ್ ಉಂಡ್ಬಿಡೇನ ಅಥವಾ ಕಾಲ್ ಶೂಟ್ ಮಾತ್ರ ಈ ರೇಸದ್ ಬೈದಾರಿ ಇಡಿ ಅಲ್ಲು ತುಲೆ ಫ್ಲಾಗ್ ತುಲೆ ಗಾಯ್ಸ್ ನಮಿತ್ತೆ ಯಶವಂತಪುರ ರೀಚ್ ಆತ ಮುಡಿತ್ತೆ ನನ್ ಟೈಮು 10 ಈಗ ಟೈಮು ಮುಲ್ಪರ್ದು ನಮ್ಮ ರಾಜಾಜಿನಗರಗ್ ಪೋಂದುಂಡ ನಚ್ಚೆ ನಾನು ಚೂರು ಎಪ್ಪುಂಡು ಒಂಜಿ ಕಿಲೋಮೀಟರ್ ಎಪ್ಪುಂಡು ನಾನು ಅಂಚೆ ಮುಲ್ಪರ್ದು ಚೂರು ನನ್ ಟೈಮ್ ಉಂಡ ಅದಕ್ಕೆ ಇತ್ತಂಗೆ ನಡತ್ತಂದೆ ಪೋದಿಲ್ಲ ವಾಕಿಂಗ್ ಕಾಂಡೆದ ಜೊತೆ ಪೋಂದಿಲ್ಲ ಆಡೆಗೆ ರೀಚ್ ಆಗುತ್ತೆ ಲಾಕ್ ಬಂತು ಒಂದು ಹೋಪೆ ಬಲೆ ಹೋದರ್ಕ ಅಕ್ಷಯ್ ನಡತಂದೆ ಹೋಗ್ಪುಣೆ ಅದೇ ನನ್ನ ಒಂಜಿ ಕಿಲೋಮೀಟರ್ ಇಪ್ಪುಣೆ ಅಮ್ಮ ಗಾಡಿ ರಿಕ್ಷಾ ಪೂರ ಬರಂದ್ರೆ ಎಟ್ಟಿನೆ ಪೂರ ಪ್ಲೇಸ್ ತೀಯರಾಪುಂಡು ಪಂಡ ಏ ಪಂಡ ಹೊರ ಬರ್ಪುನೆ ಇದೆ ಬ್ಯಾಂಗ್ಳೂರ್ಗು ಪಂಡ ಪ್ಲೇಸ್ ಮುಲ್ಪದ ಪೂರ ತೀಯರಾಪುಂಡು ಓಲೋಳು ಪ್ಲೇಸ್ ದಾದ ಅಂದ್ ಅಣ್ಣವ್ರು ಓ ಏನು ಪಾರ್ಥ ಅಣ್ಣವ್ರ ಸ್ಟ್ಯಾಚ್ಯೂ ಇದೆ ಇಲ್ಲಿ ಬನ್ನಿಗೆಲೆ ರೀ ಗಾಯ್ಸ್ ಇತ್ತೆ ಬ್ಯಾಂಗ್ಳೂರ್ದ ಫೇಮಸ್ ಸಿಟಿ ಒಂಜಿ ಐನಂಚಿನ ಓರನ್ ಮಾಲ್ ದಲ್ಲಿ ನಮ್ಮ ಫೋನ್ ಇಲ್ಲ ಜೊತೆ ಈ ಜನ ಕ್ಯಾಪ್ ಕಟ್ ಮಣ್ಣಿ ಜನ ಕ್ಯಾಪ್ ಕಟ್ ವಿಡಿಯೋ ಮಲ್ಪಿರೋದು ಅದು ಗೊತ್ತು ಜಿ ನಮಕೊಂಜಿ 2 ಕಿಲೋಮೀಟರ್ ಪ್ಯಾರ ಉಂಟು ಪೋಂದಿಲ್ಲ ಬಳೆ ಪೋದರ್ಕ ಒಂದು ಪೋಯಿ ನಮಕ್ ರಾಜಾಜಿನಗರಗ ಪೋಡು ಹಾಯ್ ನಮ್ಮಳು ಟಿಫಿನ್ ಬಂದಿರ ಬರ್ತೀನಿ ಪಟಾಕ್ ಲೋಕೇಜ್ ಕೂಡ ನೈಟ್ ತಿಂದಿನಿ ಇಲ್ಲ 10 ರೋಡೆ ತಿಂದಿನ ತಿಂದಿದಾದಕ್ಕ ಈಗ ವಾಪಸ್ ಲಾಗ್ ತುಪ್ಪೆ 10 ರೋಡೆ ಇಂಕ ಕೊರಿಯರು ಇಂಕ ಲಾಸ್ಟ್ ದೊಂಡೆ ಕಿರುಂಬತ್ತು ದೇವರೇ ದಾಳಾಬಲ್ಲಿ ದೊಂಡೆ ಕಿರುಂಬ ಬಂದಿತ್ತು ನನಗೆ ಇಡ್ಲಿ ತಿನ್ಪುನ ಇಂಚಾಗೆ ಕೋಳಿರಿಗೆ 10 ರೋಡೆಗೆ ಕೀರ್ತಾರೆ ನಾನು ಕಾಫಿ ಬರ್ಪುಜಿ ಆರ ಪಾಟಿಗೆ ಬರ್ಪುನೆ ಏನು ಓನ್ನಿ ಜ್ಯೂಸ್ ಪುರ ಮಾತು ಚಾ ಪುರ ಹೊರ ಪರ್ಪೆ ಒಂದು ಇತ್ತೆ ಬುಡ್ಸ್ತೀನಿ ನಾನು ಚಾ ಇತ್ತೆ ಇಡ್ಲಿ ಮಾತ್ರ ತಿನ್ನೊಂದಿಲ್ಲ ಈಗ ಇರುದಾಯ್ತು ಬೇರೆ ಚಾ ಅಂತೀರು ತಿನ್ನೊಂದಿಲ್ಲ ಮುಖ್ಯಲಿ ಗಾಯ್ಸ್ ಯಾನ್ ಬ್ಯಾಂಗ್ಳೂರ್ ಬತ್ತಿನ ವಿಷಯ ನಿಮಗೆ ಬಂತು ಜೊತೆ ಯಾನ್ ಬ್ಯಾಂಗ್ಳೂರ್ ಬತ್ತಿನ ವಿಷಯ ಅದಾದ ಪಂಡ ಒಂಜಿ ಪರ್ಸನಲ್ ವರ್ಕ್ ಹೋಗಿದ್ದೀನಿ ಹೆಚ್ಚಿನ ಪರ್ಸನಲ್ ವರ್ಕ್ ವೈದಿನಿ ಅಂಚ ನಮಕ್ ಮೂಲೆ ಬ್ಯಾಂಗ್ಳೂರ್ ಒಂಜಿ ಕಡೆ ರಾಜಾಜಿನಗರ ಕನ್ಸಲ್ಟೇಷನ್ ಬೈದಂಕ್ಲ ಅಂಚ ಒಂಜಿ ಬತ್ತದಿತ್ತೆ ಕೇಂದ್ ಪಾತಿರ್ದು ನಾನು ನೆಕ್ಸ್ಟ್ ಮಂತ್ ಬರಿಯರ್ ಉಂಡು ಏಪಂದ್ ಗೊತ್ತುಜಿ ಚಿತ್ತಂಕ್ಲ ಬೈದಿನಿ ನೆಕ್ಸ್ಟ್ ಲಾಗ್ಡ್ ಗೊತ್ತಾಪುಂಡಿಗೆ ಅಂಚ ಜತೆ ಪೋಂದಿಲ್ಲ ನಿಮಗೆ ಗಾಯ್ಸ್ನಾಗ್ಲಿ ಒಂಜಿ ಫಂಡ್ ದುಡ್ಡಿ ಹೋದರ್ಕ ಮತ್ತೆ ಮೂಲು ತಿರ್ಗುಣ ಇಡಿ ಲೊಕೇಶನ್ ಮ್ಯಾಪ್ ಆರ್ದು ಅಂಚೆ ನಾಡೊಂದಿಲ್ಲ ಲೊಕೇಶನ್ ನಮ್ಮ ಪ್ಲೇಸ್ ಗೈಸ್ ಫೈನಲಿ ನಮ್ಮ ಲೊಕೇಟ್ಗೆ ನಮ್ಮ ರೀಚ್ ಆಯ ಚೂರ್ ರೀಚ್ ಇಪ್ಪುನಿ ಅವು ನೆಕ್ಸ್ಟ್ ಲಾಗ್ಡ್ ಅದೊಂದು ಪಂಪೇನೆ ಅವೇ ನಿಗ್ಲೆ ಪಂಡಿನಿ ಇಂಚ ಲೊಕೇಟ್ಗೆ ನಮ್ಮ ಲೊಕೇಟ್ಗೆ ಪರ್ಸನಲ್ ವರ್ಕ್ ಬೈದ ಪಂಡತೆ ಅದಕ್ಕೆ ರೀಚ್ ಆಯ ನಮ್ಮ ಗೈಸ್ ನಮ್ಮ ಕೋಯಿನ ವರ್ಕ್ ಆಂಡೊಂಜಿ ಸದ್ಯಕ್ಕೆ ನನ್ನ ನೆಕ್ಸ್ಟ್ ಮಂತ್ ಬೇರೆ ಉಂಡು ಅಂಚ ಇತ್ತೆ ನಮ್ಮ ಐಟ್ನೆಕ್ ಓಡಿಗೆ ಮೇರೆಗೆ ಐಟ್ನೆತ್ತೆ ನಮ್ಮ ಅಕ್ಷಯರಿಗೆ ಮೂಲು ಇಡೀ ನಾಡೋದಿಲ್ಲೇರು ಬೆಂಗಳೂರು ಇಡೀ ಸುತ್ತ ಬರೋದಿಲ್ಲೇರು ಆಂಡಿ ಚಿಕ್ಕಂಡ ಮೆಜೆಸ್ಟಿಕ್ ಹೋಗುದಿಲ್ಲ ನಮ್ಮ ಎತ್ತೆ ಚಿಕ್ಕಪೇಟೆಗೆ ಹೋಗುದಿಲ್ಲ ಬೇರೆ ಚೂರು ಪರ್ಚೇಸ್ ಉಂಡಿಗೆ ಅಂಚ ಅಲ್ಪರ್ದಾದ ರಾಜಾಜಿನಗರ ಚಿಕ್ಕಪೇಟೆಗೆ ಹೋಗ್ನು ನಮ್ಮ ಅಕ್ಷಯ ದಾದೆ ಚಿಕ್ಕಪೇಟೆ ದಾದ ಪರ್ಚೇಸ್ ಉಂಡು ಚಿಕ್ಕಪೇಟೆ ದಾದ ಪರ್ಚೇಸ್ ಉಂಡು
ಚಿಕ್ಕ ಚಿಕ್ಕ ವಸ್ತುಗಳು ಚಿಕ್ಕ ಚಿಕ್ಕ ವಸ್ತು ಬೈಕ್ നടത്തുന്നു പോകുന്നില്ല നടപ്പേര ಬಾರಿ ಖುಷಿ ಆಪುನು ಮತ್ತ ದಿನ ಅಂಡ್ ಆಫ್ಟರ್ ಲಾಂಗ್ ಟೈಮ್ നടത്തുന്നുണ്ട് ತಂಜಿ ಅಂಚೆ പോകുന്നിಲ್ಲ ಅಲ್ಪಾರ್ದ ಅದು ಮೆಜೆಸ್ಟಿಕ್ ಅದು ಬುಕ್ಕ 9:30 ಎಂಕ್ಲೆಗೆ ಟ್ರೈನ್ ನೈಟ್ ಐಕ್ ಟೈಮ್ ಸ್ಪೆಂಡ್ ಮಾಡ್ಕೊಡದೆ ಐಕ್ ಅಂಚೆತ್ತ ಈಗ ಚಿಕ್ಕಪೇಟೆಗೆ ಹೋದ್ ಕಾಲದ ಮೆಜೆಸ್ಟಿಕ್ ಹೋಯ್ತು ಅಲ್ಪಾರ್ದ ಟ್ರೈನ್ ಬರ್ತು പോകുന്നിಲ್ಲ ಬರೀ ಹೋದರ್ಕ ಪ್ಲಸ್ ಬ್ಯಾಂಗ್ಳೂರ್ದ ಫೇಮಸ್ ಸಿಟಿ ಐನೆಂಚಿನ ಮಾಲ್ಗೆ ಮತ್ತೆ പോകുന്നിಲ್ಲ ಲೂಲು ಹೈಪರ್ ಮಾರ್ಕೆಟ್ಗೆ ತುಲೆ ಅಂಚೆತ್ತೆ ಬತ್ತಿನ ಒಂಜಿ ವರ್ಕ್ ಮೂಲು ಇತ್ತೆ ಚೂರ್ಚು ಆಲ್ರೆಡಿ ಮಂತದ್ ನೈಟ್ 9:30 ಅದೇ ಟ್ರೈನ್ ಅಂಚೆತ್ತೆ ಲೂಲು ಮಾರ್ಕೆಟ್ಗೆ പോകുന്നിಲ್ಲ ಒಂದಿಲ್ಲತ್ತೆ ವಿಚಾಯ ಚೂರಿಪ್ಪುನು ಪಾರ ಬಲೆ ಹೋಯ್ ಬಿಟ್ಟಿರು പോകുന്നിಲ್ಲ ಅಕ್ಷಯ್ ಅಕ್ಷಯ್ ಪ್ಯಾನಿ ಮಾಲ್ ಬಂಡ ಮಾಲ್ ಇವತ್ತು ಮಲ್ಲ ಮಾಲ್ ಬೇರೆ ಬೈಪವನ್ ಇಡಲ್ಲೇರು ಇಷ್ಟು ಮಲ್ಲ ಮಾಲ್ ಅಂದ್ರೆ ತೈನಿ ಫಸ್ಟ್ ಟೈಮ್ ಹೋದಟ್ಟೆ ಸ್ಟೋನ್ ಮ್ಯಾನ್ ಲೇಡೀಸ್ ಕೂಡ್ಕೊಂಡಿರ್ಲೇರೆ ಗೈಸ್ ನಮ್ಮ ಫೈನಲಿ ಲೂಲು ಮಾರ್ಕೆಟ್ ಇರೋದು ಪಿದಾಡಿಯಾ ಅಂಚ ಅಲ್ಲಿ ಮಿಕ್ಸ್ಡ್ ಫ್ರೂಟ್ ಕ್ಯಾಂಡಿ ತಿಂದದ್ದು ಇತ್ತೆ ನಮ್ಮ ಪಿದಾಡ್ನಿ ಉಪಾಸ ಬತ್ತನ ರೋಟಿ പോകുന്നിಲ್ಲ ಅಂಚ ತಿಂದ ಅದು ನಾನು ಇತ್ತೆ ಮೆಜೆಸ್ಟಿಕ್ ಹೋಗು ಇಂಚನೆ ಜಾಲ್ ರೇಟ್ ವಾಕಿಂಗ್ ವೈರ್ ಮಸ್ತ್ ಖುಷಿ ಆಪು ಚಿತ್ತೆ പോകുന്നിಲ್ಲ ಬರೀ ಹೋದರ್ಕ ಅದು ಕೂಡ ನಾನು ಉಂಡು ಗೊತ್ತಜಿ ಅಂಚ ಜೊತೆ പോകുന്നിಲ್ಲ ಬರೀ ಹೋದರ್ಕ ಲೂಲು ಮಾರ್ಕೆಟ್ ಅಕ್ಷಯ್ ಬೋದ್ ಬತ್ತೀರ್ ನಮ್ಮನ ಬೋದ್ ಬತ್ತಾ ಈ ಜನತ್ತ ಅಕೌಂಟ್ ಹುಡುಕಲಿ 1,479 ಸಾವುಕಾರ ಮಂದಿ ಮರ ಇದು ಅಕ್ಷಯ್ ಐಟಮ್ ಪ್ರಗೆ ತಂದು ಚಿಕ್ಕಪೇಟೆ ಇರೋದು ಬಂದಿಲ್ಲ ಅಕ್ಷಯ್ ದಾದಿ ಕೊಂಚ ಕರುಣೆ ನಿಮ್ಮಲ್ಲಿ ಸಿಟ್ಲಾ ಬರ ഞാൻ 11 അതിത്തെ 11 ഈരത്തെ പൊറിച്ചിന്നെ എനിക്ക് ആപ്പിച്ചിന്ന് എനിക്ക് 5 11 ಇಂಜಿಗೆ ಹೆಂಗೆ ತೀರುಜಿ ಇದೇನೇ 19 ಜ್ಯೂಸ್ ಉಂಟು ಬರ್ಕಣ ಮೆಜೆಸ್ಟಿಕ್ ಅಲ್ಲಿ ಅಕ್ಷಯ್ ಕುಲ್ಚಾರ್ ಚೂರು 11